ಕಸಿನ್ಸ್ ನಕ್ಲ, I don't know, I feel ನಿಕುಲು ಎನ್ನ ಕಸಿನ್ಸ್ ನಕ್ಲ ವ್ಲಾಗ್ ತೂದು ಎನ್ನ ವ್ಲಾಗ್ ಪನ್ನಗ ಅಯ್ಯೋ, ಲೈಕ್ you know. ಇನಿ ಆಮದೊಂದ ಕೋರಿ ಪೊಡಿ ಮುಂಚಿ because very easy. So ಅದಕ್ಕೋಸ್ಕರ. ಚಿಕನ್ ಪುಡಿ ಮುಂಚಿ. Welcome back to new vlog. So ಕೋಡ್ದ vlog ಮಸ್ತ್ ದಾಲ್ ಎಡ್ಡೆ ಆ್ಯಕ್ಚುಲಿ. ಎಂಕೆ ಬೇಜಾರಂಡ್, ಖಾಲಿ 3-4 ನಿಮಿಷದ ವ್ಲಾಗ್. ಸೊ ತೂಕ ಇನಿ ದಾದ ಪಂದ್. ಇನಿ ಒಂತೆ ಮನುಷ್ಯ ವೀಡಿಯೋ ಕಾರ್ಡ್ ಅವೆನ್ ಕ್ಲಿಪ್ಸ್ ಪಾಡ್ದ. ಸೊ ಬೊಕ ತೂಕ ದಾಯ್ತ ಪೂರ. ಸೊ ಇಪ್ಪುಲು ಇಂತ ವ್ಲಾಗ್ ದೊಟ್ಟಿ ಇನ್ನು ಹೇರ್ನ ಇಗ್ನೋರ್ ಮಲ್ಪುಲೆ ಗೈಸ್. ಹೆಲೋ ಗೈಸ್, ನಾನು ಆ್ಯಕ್ಚುಲಿ ಮಸ್ತ್ ಟೈಮ್ ಆದ್ ಮಂತೊಂದುಲ್ಲೆ ವ್ಲಾಗ್. ಮಸ್ತ್ ಬ್ಯುಸಿ ಇತ್ತೆ, as in like college projects, part time jobs, like so ಟೈಮೇ ತಿಕ್ಕೊಂದಿತ್ತಿಜಿ. ಆ್ಯಂಡ್ ಪ್ಲಸ್ ಇಂಕ್ ನೆನಪುಲ ಇತ್ತೊಂದಿತ್ತಿಜಿ ವ್ಲಾಗ್ ಮನ್ಪೊಡು ಪಂದ್. ಸೊ ಇನಿ ದಾದನೆ ವೆದರ್ಗೆ ದಾದನ ಸಮಥಿಂಗ್ ಸ್ಪೈಸಿ ತಿನ್ಕ ಬಂದು ಆಸೆ ಆತನ್. ಸೊ ಚಿಕನ್ ಪುಲಿ ಮುಂಚಿ ಮನ್ಪುಗ ಪಂದ್. So I thought, why not make a vlog? So chicken puli ಮುಂಚೆ actually first time, last time try ಮಂತಿತ್ತೆ, but ಅವು ಪುಲಿ ಮುಂಚೆ ಅಂತ ಅನ್ಪುಜನ್, ಲೈಕ್ ಒಂಚೂರು ಡಿಫ್ರೆಂಟ್ ಟ್ರೈ ಮಂತಿತ್ತು. ತಾರೈ ಪಾರ್ದಿತ್ತ, ಬಟ್ ಸಾ ಕೋರಿದ ಪ್ರಾಪರ್ ಸಾರ್ಲಂತ ಪುಲಿ ಮುಂಚಿನ ಇನ್ ಬಿಟ್ವೀನ್ ಇತ್ತು. ಸೊ ಬಟ್ ಇನ್ನು ಹಿಂಗೆ ಪ್ರಾಪರ್ ನಮ್ಮ ಒಂಜಿ ಕುಡ್ಲ ಪುಲಿ ಮುಂಚಿಂತಲ್ಲ, ಅಂಚ ತಿಂಡ್ರೆ ಆಸೆ ಆತಂಗೆ. ಸೊ ಕೋಡೆ ಸಂಕ್ರಾಂತಿ ಅತ್ತೆ. ಕೋಡೆ ಕೊಡತ್ ಮುರ ನಾನು ವ್ಲಾಗ್ ಮನ್ಪುನಾಗ ಹೆಂಗೆ ಗೊತ್ತ ಏಪ ಚೂರು ದಿನ, ಬಟ್ ಸೇಮಿದ ಪಾಯಸ ಮಂತಿತ್ತೆ. ನಿಕ್ಲೆ ಗೊತ್ತು ಇಷ್ಟು ವರ್ಷ ಪಂತ ಗಟ್ಟಿ ಆತನ ಪೇರ್ ಮಾತ ಪೋದು. ಬಟ್ ಯಾ, ಶೋಕ ಲೈಕ್ ಎನ್ನ ಕಸಿನ್ಸ್ ನಕ್ಲ, I don't know, I feel ನಿಕುಲು ಎನ್ನ ಕಸಿನ್ಸ್ ನಕ್ಲ ವ್ಲಾಗ್ ತೂದು ಎನ್ನ ವ್ಲಾಗ್ ಪನ್ನಗ ಅಯ್ಯೋ, ಲೈಕ್ you know ಒಂಜಿ colourful life, sudden you come back to my vlog, it's all like ಎಂಚ ಪನ್ಪೆ, ಬ್ಲ್ಯಾಕ್ ಆ್ಯಂಡ್ ವೈಟ್, ಬೋರಿಂಗ್ ಅಂಚ ಉಪ್ಪುಂಡು. ಬಟ್ ಸಾರಿ, ಎಂಕ್ ಬೇತೆ ಎಂಟರ್ಟೈನ್ ಆದ್ ಎಂಕ್ ದಾದ ಮನ್ಪುಂಡು ಗೊತ್ತಾಪುಜಿ. ಬಟ್ ಯಾ, ನಾನೊಂಜಿ ಬಾಜಿ ದೆಕ್ಕುತ್ತೆ. ಸೊ ಇನ್ನು ಬ್ರೇಕ್ಫಾಸ್ಟಿಗೆ ಅಂತ ತಿಂಡೆ ಸೆಟ್ ದೋಸೆ, ನಮ್ಮ ಕೊಡಿಯಲ್ ಹೋಟೆಲ್ ತಿನ್ನಿ. ಸೊ ಎಡ್ಡೆ ಆಯ್ತು, ಮೂಜಿ ದೋಸೆ ತಿಕ್ಕಂಡು. ಸೊ ರಸಮ್, ಚಟ್ನಿ, ಟೂ ಟೈಪ್ಸ್ ಆಫ್ ಚಟ್ನಿ ಎಡ್ಡೆ ತಿನ್ಬೇಕು. ಚಾಲ ಆರ್ಡರ್ ಮಾಡ್ತಿದ್ದೆ, ಊರ್ದ ಟೇಸ್ಟ್ ಇತ್ತು. ಸೊ ಎಸ್, ಸೊ ಐತೆ ಮಧ್ಯಾಹ್ನ ಬ್ರೇಕ್, ಸಾರಿ, ಒನಸ್ ಬೇತೆ ಅಂದಲ್ಲ ಕಚಿಪ್ ಮಲ್ಜಿ ಅಂಚ ಅದೇನೋ ಆಫೀಸ್ ಅಂತ ದಾಲ್ ಪಾತೊಂಬತ್ತೆ. ಸೊ ಅಂಚೆ ನಿನ್ನ 3 ರೂಪಾಯಿ ಬೆಚ್ಚ ಮಲ್ತ್ ಉನ್ಕ. So let's start the video, guys. ಇನಿ ಆಮದೊಂದ ಕೋರಿ ಪೊಡಿ ಮುಂಚಿ because very easy. So ಅದಕ್ಕೋಸ್ಕರ. ಸೊ ಆಲ್ರೆಡಿ ನಮ್ಮ ಕೋರಿ ಪುಡಿ ಮುಂಚಿದ ಪೌಡರ್ ಉಂಡು. ಸೊ ಯಾ ಮೊರಳಿ ಮರಡೆ ಒಂದು second guys, fish masala. So guys, ಐಕೆ ದಾದ ಪರ ಬೋರ್ಡ್ ಇಂಗ್ರೀಡಿಯೆಂಟ್ಸ್ ಪರ ಕಟ್ ಮಾಡ್ಬೇಕ. ಸೊ ಐತೆ ಟೊಮೆಟೊ ಆ್ಯಂಡ್ ಈರುಳ್ಳಿ ಕಟ್ ಮಾಡ್ಕೊಂಡೆ. ಸೊ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಗೈಸ್. ಮುಂಚಿ ಆವೊಂದುಂಡು. ಅಂಚನೆ ನುಪ್ಪು ಎಲ್ಲೇ ಬೋಡು. ಸೊ ಐಕೋಸ್ಕರ ನುಪ್ಪುಲ ದೀನಿ. ಸೊ ಅದು ಸಾರಿ, ಪುಳಿ ಮುಂಚಿ ಆವೊಂದುಂಡು. ನುಪ್ಪು ಯಾನ್ ವಾಯ್ ಬೊಕ್ಕ ನುಪ್ಪು ಇತ್ತದಿ ಬೋಡು. ಸೊ ಬೊಕ್ಕ ಫ್ರೆಶ್ ಅಪ್ ಆದ್ ತಿನ್ಪಿನಿ. ಸೊ ಒಂದು ಬೈ ಆತಂಡ್ ನಮಕ್ ಮುಲ್ಪ. ಜಸ್ಟ್ ಟ್ರಾಫಿಕ್ ಪಂಡ ಪೂಜುಂಡು. ಟ್ರಾಫಿಕ್ ರೆಡಿ ಆ್ಯಂಡ್ ನಮ್ಮ ಚಿಕನ್ ಪುಳಿ ಮುಂಚಿ. So I will show chicken puli munchi how ready. Ready bro, chicken puli munchi. Finally ಕೋ ಪುಳಿ ಮುಂಚಿ, ಚಿಕನ್ ಪುಳಿ ಮುಂಚಿ ವಿತ್ ಗಂಜಿ. ಸೊ ಏನು ತಿಂದು ಎಲ್ಲ ತಿಕ್ಕ guys. Bye, see you, take care. One second, ಮನಸ್ಸು ರೆಡಿ ಉಂಡು. ತಿಂದು ಸಿಕ್ಕ. ಸೊ ಒಂದು ವ್ಲಾಗ್ ಮೂಲೆ ಮತ್ತೊಂದು ವ್ಲಾಗ್. ನಿಮಗೆ ಇಷ್ಟ ಲೈಕ್ ಸಬ್ಸ್ಕ್ರೈಬ್ ಮಾಡಿ. ನೆಕ್ಸ್ಟ್ ವ್ಲಾಗ್ ಯೋ.